ನಮಸ್ಕಾರ ಫ್ರೆಂಡ್ಸ್ ಏಪಲ ಕುಷ್ಟು ಪ್ಲೇ ಏಪಲ ತೇಳ್ತು ಪ್ಲೇ ಎನ್ನ ಪುದರ ಅಶ್ವತ್ ಜೀಪ ಅಂಟದು ಅಂಚನೆ ಎನ್ನ ಸೌಂಡ್ ಚೂರು ಚೇಂಜ್ ಆಗ್ತದೆ ಚೂರು ಚೆಮ್ಮುಂಡು ಚೂರು ಜ್ವರ ಉಂಡು ಮಧ್ಯಾಹ್ನ 12:20 ಬಸ್ಗೆ ಬರ್ತದೆ ಅನ್ನ ಸೀದಾ ಪೆರ್ಲಾ ಪೋನಾಗ ಅಲ್ಪ ಕೆಂಪು ಬಸ್ಸು ಕೇಸರಿ ಬಸ್ಸು ಮನ್ಪೇರು ಕರ್ನಾಟಕ ಸ್ಟೇಟ್ ಬಸ್ ಅವು ಉಂತಿದ್ದಿಲ್ಲ ಆಯ್ಕೆ ಸೀದಾ ಬರ್ತಕೊಳ್ಳೋ ಓದಿತ್ತೆ ಒಂದು 10 ನಿಮಿಷ ಕರೀದನಾಗ ಬಸ್ಸು ಬಿದ್ದಾಂಡು ಏನು ಸೀದಾ ಬದಿಯಡ್ಕ ಟಿಕೆಟ್ ದತ್ತೆ ಸೀದಾ ಬದಿಯಡ್ಕ ಏನು ಪೋಯ ಬಸ್ಸು ಏನು ಚಿತ್ರ ಪಂಡ ಒಂಜಿ ಸಾಧಾರಣದ ಒಂಜಿ ಬಸ್ ಸೌಂಡ್ ಕೇಂದ್ರದೆ ಎಂಕ್ ಬೋಡಿ ಉಂಡು ಬದಿಯಡ್ಕ ಉಂಟ ಬದಿಯಡ್ಕ ಜತ್ತದು ಮೆಲಾಣೆ ನಡ್ತೋಂದು ಹೋದಿತ್ತೆ ಅಪ್ಪ ಏನು ಫ್ರೆಂಡ್ಗೂ ಕಾಲ್ ಮಂತ್ ಬಂಡೆ ಲೀಕ್ಲಿ 8 ಗಂಟೆ ಆವು ಪಂಡದು ಯಾನು ದಾಯ ಬದಿಯಡ್ಕ ಪೋಯಿನ ಪಂಡಡ ಎನ್ನ ಫ್ರೆಂಡ್ನ ಫಸ್ಟ್ ಮೂವಿ ಕಿರುಚಿತ್ರದ ಶೂಟಿಂಗ್ ಸ್ಟಾರ್ಟ್ ಆಂಚನೆ ಒಂತವರು ತೊಳಂತೋ ಒಂದಿತ್ತೆ ಅಕ್ಲೆ 3 ಗಂಟೆ ಅವು ಬಣ್ಣಾಗ ಮಧುರುಡು ಅಕ್ಲೆ ಶೂಟಿಂಗ್ ಇತ್ತು ನಾನು ಆಡೇ ಪೋತುಜಿ ಯಾನು ಸೀದಾ ಬದಿಯಡ್ಕ ಪೋಯಿನೆ ಆಂಚನೆ ನಾನು ಒಂದಿತ್ತೆ ಒಂತವರ್ತು ಕರೀದನ ಎಡ್ಡೆ ರೀತಿ ಬಡೇರ ಸುರಾಡು ತಿರ್ತು ಬೇಕರಿತೀನಿ ಸೀದಾ ಬೇಕರಿಗೆ ಪೋದು ಒಂಜಿ ಸೋಡಾ ಸರ್ಬತ್ ಒಂಜಿ ಪಪ್ಸ್ ತಿಂದೆ ಐಡ್ದಕ್ಕೆ ಹೋಟೆಲ್ಡ್ಕೊಳ್ಳೋ ಒಂದಿತ್ತೆ ಬೇಕರಿಡ್ಕೊಳ್ಳೋ ಒಂದಿತ್ತೆ ಕಿರುಚಿತ್ರಗೆ ಬೋರ್ಡೇನಂಚಿನ ಮೆಟೀರಿಯಲ್ಸ್ ಟೂಲ್ಸ್ ಪೂರ ಕಲೆಕ್ಟ್ ಮಂತದ್ದು ಲೊಕೇಶನ್ ದಡೆ ಶೂಟಿಂಗ್ ದಡೆ ಪೋಣ ಗಂಟೆತ್ತು ಗಂಟೆ ನೋಡ ಕರೆಕ್ಟ್ 6 ಗಂಟೆ ಆತಲೆ ಫುಲ್ ಡೌನ್ ಅಂತಾನೆ ಅನ್ನ ಸಬ್ಜೆಕ್ಟ್ ಮಾರ್ನಿಂಗ್ 6 ಗಂಟೆಗೆ ಸೀದಾ ನಮ್ಮ ಲೊಕೇಶನ್ ದಲ್ಲಿ ಹೋದು ಅಲ್ಪ ಒಂದಿತ್ತ ಶೂಟಿಂಗ್ ಸುರಾಣ ಗಂಟೆ ನೋಡ ಕರೆಕ್ಟ್ 8 ಗಂಟೆ ಇರುವ ಆತದ ಅದೇ ಹಿಡಿದಕ್ಕೆ ಶೂಟಿಂಗ್ ಶುರು ಆದ ಮುಗಿನ ಗಂಟೆ ಬೊಳುಪ ಆತನೆ 3 ಗಂಟೆ ಅಂದೋಜಿ ಆತನೆ ಅಂಜನೆ ಶೂಟಿಂಗ್ ಶುರು ಫುಲ್ಲು ಜನ ಇತ್ತೇರು ಒಂಜಿ ಮಲ್ಲ ಮೂವಿಗೆ ಎಂಚು ಜನ ಇತ್ತೇರು 10 ಜನ ಅವಳು ಇತ್ತೇರು ಊರದಾಗ್ಲ ಸಾಧಾರಣ ಜನ ಪೂರ ಅವಳೇ ಇತ್ತೇರು ಅಂಜನೆ ಶೂಟಿಂಗ್ ಸುರಾಂಡ್ ಅವು ಮುಗಿನ ಗಂಟೆ ಬೊಲ್ಪ ಆತನ 3 ಗಂಟೆ ಅಂದು ಜಾತನ ಸರಿಯಾದ ನೆನಪೆಜ್ಜಿ ಭಯಂಕರ ರಿಸ್ಕ್ ಇತ್ತನ ನಿದ್ರೆಳೆ ಬರೋ ಇಂತನ ಎಂಕ್ ಭಯಂಕರ ಚೆಮ್ಮಳ ಇತ್ತನೆ ಕೊಂಚ ಮಾಸ್ಕ್ ಪೂರ ಪಾಡೊಂದಿತ್ತೆ ಅಂಚನೆ 3 ಗಂಟೆ ಆತನ ಐಡ್ದಕ್ಕೆ ಆ ಲೊಕೇಶನ್ ಪಂಡ 3 ಗಂಟೆ ನಮ್ಮ ಸೀದಾ ಫುಡ್ ಕಾರ್ನರ್ ಗೋಳಿ ತರಕ ಪೋಯ ಅಲ್ಪ ಚೂರು ಶೂಟಿಂಗ್ ಇತ್ತು ಆಡಿಗೆ ಸೀದಾ ಪೋಯ ಫಸ್ಟ್ ನಮ್ಮ ಕೋರಿ ರೊಟ್ಟಿ ಚಾಯ್ ಪೂರ ಪರದ್ ಒಂಜಿ 4 ಗಂಟೆ ಶೂಟಿಂಗ್ ಸ್ಟಾರ್ಟ್ ಮಾಡ್ತಾ ಬೊಳುಪು ಶೂಟಿಂಗ್ ಮುಗಿನ ಗಂಟೆ ನೋಡ 6 ಗಂಟೆ ಕರಿತ್ತಂಡು ಯಾನೆ ಇಲ್ಲಡೆ ಎತ್ತಿನ ಗಂಟೆ ನೋಡ ಕರೆಕ್ಟ್ 7 ಆತಂಡು ಅಂಚನೆ ಮಿನಿ ಲಾಗ್ ಆತಂಡು ಅಂಚನೆ ದಿಂಜ ಪಾತಿರಪ್ಪಜಿ ಚೆಮ್ಮ ಚೂರು ಮೇಯ್ ಪೂರ ಉಂಡು ಇನ್ನಿತ ಲಾಗ್ನಿಗೆ ಇಷ್ಟ ಲೈಕ್ ಮಾಡ್ಬಿಡಿ ಶೇರ್ ಮಾಡ್ಬಿಡಿ ಕಾಮೆಂಟ್ ಮಾಡ್ಬಿಡಿ ಆಡುಂಟ ಪೂರೆಗಳ ಬಾಯ್